ನಮಸ್ಕಾರ ಫ್ರೆಂಡ್ಸ್, ಫುಡ್ ಆಫ್ ದ ಡೇ ಚಾನಲ್ಗೆ ಮಾತರಿಗಳ ಸ್ವಾಗತ. ಇನಿ ನಮ್ಮ ಮಲ್ಪುನ ರೆಸಿಪಿ ತುಳುನಾಡದ ಸ್ಪೆಷಲ್ ಕೋಕೋನಟ್ ಚಿಕನ್ ಗಸಿ. ಚಿಕನ್ ಗಸಿ ಮಲ್ಪನಿಗೆ ತುಂಬು ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ಇತ್ತೇನೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗೋ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಚಿಕನ್ ಗಸಿ ಮಲ್ಪೆರೆ ಬೊಡೈನ ಐಟಮ್ಸ್: ಚಿಕನ್, ಮುಂಚಿ, ನೆಟ್ ಊರುದ ಮುಂಚಿಲ ಕಾಶ್ಮೀರಿ ಮುಂಚಿಲ ಮಿಕ್ಸ್ ಆದಗೆ ತೊಂದ, ಶುಂಠಿ, ಬೆಳ್ಳುಳ್ಳಿ, ಲವಂಗ, ಏಲಕ್ಕಿ, ಜೀರಿಗೆ, ಕೊತ್ತಂಬರಿ, ಮೆಂತೆ, ಟೊಮೆಟೊ, ನೀರುಳ್ಳಿ, ಬೇವು ಸೊಪ್ಪು, ಬೊಕ್ಕ ಪಿರೈನ ದಾರೈ. ಫಸ್ಟ್ ಗೆ ಒಂಜಿ ಪ್ಯಾನ್ ಗೆ 2 ಸ್ಪೂನ್ ಗೀ ಪಾಡುಡು. ಗೀ ಮೆಲ್ಟ್ ಅನಗ ಮುಂಚಿ ಪೌಪೊಡು. ಚೂರು ಕಲರ್ ಚೇಂಜ್ ಆಂಡ ಯಾವು ತುಲೆ ಮುಂಚಿ ಪೌತುದಾಂಡ್ ನನ ಕೊತ್ತಂಬರಿ ಪೌಪೊಡು. ಕೊತ್ತಂಬರಿ ಪೌತುದು ರೆಡಿ. ನನ ಒಂಜಿ ಬ್ಲೆಂಡರ್ ಜಾರ್ಡ್ ಪೌತುನ ಮುಂಚಿ, ಕೊತ್ತಂಬರಿ, 1/2 ಸ್ಪೂನ್ ಮಂಜಲ್ದ ಪೊಡಿ, ಬೊಕ್ಕ ಪುಲಿ ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ತುಲೆ ಗ್ರೈಂಡ್ ಆದ್ ರೆಡಿ ಆಂಡ್ ನನ ಒಂಜಿ ಪಾತ್ರಡ್ 2 ಸ್ಪೂನ್ ದಾದ್ ಗೀ ಪಾಡುಡು. ಬೆಳ್ಳುಳ್ಳಿಲ ಶುಂಠಿಲ ಗುದ್ದುದು ಪಾಡೋಡು. ನನ ನೀರುಳ್ಳಿ ಪಾಡ್ದು ಶೋಕ್ ಗುಡೆ ಮಿಕ್ಸ್ ಮಲ್ಪೊಡು. ನೀರುಳ್ಳಿ ಟ್ರಾನ್ಸ್ಪರೆಂಟ್ ಆನಗ ಟೊಮೆಟೊ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಬೇವು ಸೊಪ್ಪು, ನನ ಚಿಕನ್ ಕಟ್ ಮಲ್ದಿನ ಪಾಡ್ದು ಶೋಕ್ ಕುಡೆ ಮಿಕ್ಸ್ ಮಲ್ಪುಗ. ನನ ಚಿಕನ್ಗೆ ಗ್ರೈಂಡ್ ಮಲ್ದಿನ ಮುಂಚಿದ ಪೇಸ್ಟ್ ಪಾಡ್ದು ಮಿಕ್ಸ್ ಮಲ್ಪುಗ. ಉಪ್ಪು ಪಾಡ್ದು ಶೋಕ್ ಕುಡೆ ಮಿಕ್ಸ್ ಮಲ್ತದು ಮುಚ್ಚಿದ 10 ಮಿನಿಟ್ಸ್ ದಾದ್ ಕುಕ್ ಆವಡು. ಇಂದು ಕುಕ್ಕ ಒಂದು ಪುನ ಟೈಮ್ ನಮ ಒಂಜಿ ಪ್ಯಾನ್ ಚೂರು ಗೀ ಪಾಡ್ದು ಪಿರೈನ ತಾರೈ ಫ್ರೈ ಮಲ್ಪುಗ. ತಾರೈ ಫ್ರೈ ಆದ್ ರೆಡಿ ಆಂಡ್ ಒಂಜಿ ಸೈಡ್ ದೀಕ
ನನ್ನ ಪ್ಯಾನ್ಗೆ ಗೀ ಪಾಡ್ದು ಚೂರು ನೀರುಳ್ಳಿ ಫ್ರೈ ಮಲ್ಪುಗ. ನೆಕ್ ನಾನ ಮೆಂತೆ ಜೀರಿಗೆ ಏಲಕ್ಕಿ ಲವಂಗ ಪಾಡ್ದು ಫ್ರೈ ಮಲ್ಪುಗ. ಮುಂದೆನ ನಾನ ಒಂಜಿ ಬ್ಲೆಂಡರ್ ಜಾರ್ಡ್ ಪಾಡ್ದು ಗ್ರೈಂಡ್ ಮಲ್ಪೊಡು. ಗ್ರೈಂಡ್ ಮಲ್ತದು ರೆಡಿ ಆಂಡಿ. ಚಿಕನ್ 10 ಮಿನಿಟ್ಸ್ ಆದ್ ಕುಕ್ಕ ಉಂಡು ಓಪನ್ ಮಲ್ಪುಗ. ವಾವ್ ಕಲರ್ ಇಂಚ ಉಂಡು ತುಲೆ ಇತ್ತೆನೆ ತಿನ್ಕಾಂದಾಪುಂಡು. ನಾನನೆಕ್ ನಮ್ಮ ಇತ್ತೆ ಗ್ರೈಂಡ್ ಮಲ್ತಿನ ನೀರುಳ್ಳಿದ ಪೇಸ್ಟ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೆನೆ ಈ ವಿಡಿಯೋದ ತೀರ್ತು ತೋಜುನ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಒಟ್ಟುಗೋ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಮಿಕ್ಸ್ ಮಲ್ತದಾಂಡ್ ನನ್ನ ಒಂಜಿ 5 to 7 ಮಿನಿಟ್ಸ್ ಮುಚ್ಚಿದು ಕುಕ್ ಆವಡ್. 7 ಮಿನಿಟ್ಸ್ ಆಂಡ್ ಓಪನ್ ಮಲ್ಪುಗ. ನನ್ನ ನೆಕ್ ಫ್ರೈ ಮಲ್ತನ ತಾರೈ ಪಾಡ್ದು ಮಿಕ್ಸ್ ಮಲ್ಪುಗ. ಎಡ್ಡೆ ಮಿಕ್ಸ್ ಆಂಡ ನಮ್ಮ ತುಳುನಾಡದ ಸ್ಪೆಷಲ್ ಕೋಕೋನಟ್ ಚಿಕನ್ ಗಸಿ ರೆಡಿ. ನನ್ನ ಒಂಜಿ ಪ್ಲೇಟೆಡ್ ಪಾಡ್ದು ಸರ್ವ್ ಮಲ್ಪೊಲಿ. ಫ್ರೆಂಡ್ಸ್, ನೆಕ್ಸ್ಟ್ ವಿಡಿಯೋಡು ಹೊಸ ಒಂಜಿ ರೆಸಿಪಿ ಅದು ತಿಕ್ಕುನಾಡಿ ಮುಟ್ಟ ಮಾತೆರೆಗ್ಲ ಬಾಯ್.